ಗುಡ್ ಆಫ್ಟರ್ನೂನ್ ಮಾತಿರೇಗ್ಲ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನೆಲ್ ಸಾಯಿ ತುಳು ಬ್ಲಾಗ್ಸ್. ಫ್ರೆಂಡ್ಸ್, ಇನ್ನು ನಾನು ಮಧ್ಯಾಹ್ನದ ಬ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ. ಪೂರ ಅಡಿಗೆ ಮತ ಅದಿತ್ತೆ ವನ ಸಾಂಡ್ ನಾನು ಇನ್ನಿ ದಾಲ್ ಬೊಕ್ಕ ಫಿಶ್ ಫ್ರೈ ಮಾಡ್ತಿದ್ದೆ. ಇಕಲ್ಲ ಪೂರ ವನ ಸಾಂಡ ಬೊಕ್ಕ ಇಂಕ ಲಾಸ್ಟ್ ಮಂತ್ ಒಂಜಿ ಧರ್ಮಸ್ಥಳಕ್ಕೆ ಪೋದಿತ್ತ ಪಂಡ ಬಾಲೆದ ಒಂಜಿ ಮುಡಿ ಕೊರ್ಪಿನ ಒಂಜಿ ಇತ್ತಂಡು ಅಂಚ ಧರ್ಮಸ್ಥಳಕ್ಕೆ ಪೋದಿತ್ತ. ಒಂಜಿ ಕ್ಲಿಪ್ ನಿಕ್ಲೆಡೆ ಹಂಗೆ ಶೇರ್ ಮಲ್ಪೆ ಫ್ರೆಂಡ್ಸ್. ಏನ ವೀಡಿಯೋ ಬಾಲ್ಯದ ವೀಡಿಯೋ ತುಯ್ಯಾರತ್ತೆ ಕುಜಲ್ ದಿಪ್ಪ ನಿಕ್ಲಿಗೆ ಇಷ್ಟ ಆತನ ಪಂದೆ ಎನ್ನುವೆ ಅಂಚನೆ ಇನಿತ್ತ ವ್ಲಾಗ್ ಯಾನು ಈ ವಿಡಿಯೋದೊಟ್ಟಿಗೆ ಹೆಣ್ಣು ಮಂತೊಂದುಲ್ಲೆ ಏರ್ಪುರನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಚಾರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನಿಕ್ಲ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ಗೆ ಅಂಚನೆ ನಿಕ್ಲ ಸಪೋರ್ಟ್ ಇಂಕ್ ಮಸ್ತ್ ಇಂಪಾರ್ಟೆಂಟ್. ಸೊ ಇಂಕ್ ಸಪೋರ್ಟ್ ಮನ್ಪ್ಲೆ ಫ್ರೆಂಡ್ಸ್. ಓಕೆ ಫ್ರೆಂಡ್ಸ್, ಟೇಕ್ ಕೇರ್, ಬಾಯ್.